ಕೊರೋನಾದ ಆತಂಕ ಪೋಡಿಗೆದ ನಡುಟೆ ಎಸ್ಎಸ್ಎಲ್ಸಿ ಪರೀಕ್ಷೆಗಳು ಶುರುವಾದವು. ರಾಜ್ಯಡು ಗುರುವಾರ ಒಂದೇ ದಿನ ದಾಖಲೆದ 442 ಜನಕ್ಕೆ ಕೊರೋನಾ ಸೋಂಕು ದೃಢ ಆದವು. ಒಟ್ಟು ರಾಜ್ಯಡು ಕೊರೋನಾ ಸೋಂಕು ದೃಢ ಆಯ್ನಕಲ ಸಂಖ್ಯೆ 10,550 ಏರಿಕೆ ಆದವು. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಗುರುವಾರ 29 ಜನಕ್ಕೆ ಕೊರೋನಾ ಸೋಂಕು ದೃಢ ಆದವು. ಇದೆಟ್ಟು 14 ಜನ ಗಲ್ಫ್ ರಾಷ್ಟ್ರದ ವೈದ್ಯನಕಲು, ಒಲಿ ಮುಂಬೈದ ವೈದ್ಯನಕಲು, ಅಂಚನೆ 9 ಜನ ಬೇತೆ ಬೇತೆ ಪ್ರಕರಣಗಳು ಪತ್ತೆ ಆಯ್ನಕಲು. 43 ಜನ ಚಿಕಿತ್ಸೆಯನ್ನು ಪೂರೈಸಾದು ಬಿಡುಗಡೆ ಆಯ್ತದೆ. ಕೊರೋನಾವನ್ನು ಗೆಂದೆಲ್ಲ ಸಾಧ್ಯ. ಆಡ ಕೊರೋನಾ ಗೆಂದೊಡಾಡ ನಮ್ಮ ಆರೋಗ್ಯ ದೇಹದ ರೋಗ ನಿರೋಧಕ ಶಕ್ತಿನ ಹೆಚ್ಚಿಸಲು ದಿಂಜ ಅಗತ್ಯ. ಎಸ್ಎಸ್ಎಲ್ಸಿ ಪರೀಕ್ಷೆದ ಗತಿ ದಾದಾಂದ್ ಇತ್ತಿನಕ್ಲೆಗ್ ಗುರುವಾರ ಅಕೇರಿಗಳ ಎಸ್ಎಸ್ಎಲ್ಸಿ ಪರೀಕ್ಷೆ ಶುರು ಆತಲು. ಕೊರೋನಾದ ಪೋಡಿಗೆಯನ್ನು ಗಂಟು ಕಟ್ಟಿದು ಜೋಕ್ಲನ ಭವಿಷ್ಯದ ದೃಷ್ಟಿಡು ಪೋಷಕರು ಜೋಕ್ಲನ್ನು ಪರೀಕ್ಷೆಗೆ ತಯಾರು ಮಾಡ್ತದ್ದು ಕಡಪಡ್ದೇರು. ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲಾಡಳಿತ ಜೋಕ್ಲನ ಸುರಕ್ಷತೆಗೆ ಹೆಚ್ಚಿನ ಗಮನ ಕೊಟ್ಟು ಪರೀಕ್ಷೆಯನ್ನು ನಡೆಪಾದೇರು. ರಾಜ್ಯಡು ಗುರುವಾರ ಇನಿ ಒಂದೇ ದಿನ 442 ದಾಖಲೆದ ಜನಕ್ಕೆ ಕೊರೋನಾ ಸೋಂಕು ದೃಢ ಆತನು. ರಾಜ್ಯಡು ಒಟ್ಟು ಕೊರೋನಾ ಸೋಂಕಿತರ ಸಂಖ್ಯೆ 10,550 ಏರ್ದಳು. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಗುರುವಾರ 29 ಜನಕ್ಕೆ ಕೊರೋನಾ ದೃಢ ಆತನು. ಕೈತಲ್ದ ಉಡುಪಿಡು 14 ಜನಕ್ಕೆ ಸೋಂಕು ಪತ್ತೆ ಆತನು. ಜಿಲ್ಲೆದ 29 ಜನದ ಪೈಕಿ 14 ಜನ ಗಲ್ಫ್ ರಾಷ್ಟ್ರದ ಬೈದಿನಕಲು, ಒರಿ ಪಿದೈ ರಾಜ್ಯದ ಮುಂಬೈದ ಬೈದಿನಾರು. 2 ಜನ ತೀವ್ರ ಜ್ವರ ಉಸಿರಾಟದ ತೊಂದರೆ ಇತ್ತಿನಕ್ಲೆಗ್ ಸೋಂಕು ದೃಢ ಆತನು. 6 ಜನ ಬೇತೆ ಬೇತೆ ಸಂಪರ್ಕ ಇತ್ತದು ಸೋಂಕು ದೃಢ ಆಯ್ನಕಲು. ನನ್ನ ಒಂಜಿ ಪ್ರಕರಣದ ಹಿನ್ನೆಲೆ ನನ್ನತೆ ತೆರೆಯೋಡಾತನು. ಗುರುವಾರದ ದಿನ 43 ಜನ ಚಿಕಿತ್ಸೆಯನ್ನು ಪೂರೈಸಾದು ದಕ್ಷಿಣ ಕನ್ನಡ ಜಿಲ್ಲೆಡು ಬಿಡುಗಡೆ ಆತೇರು. ಜಿಲ್ಲೆದ ಒಟ್ಟು ಕೊರೋನಾ ಸೋಂಕಿತರ ಸಂಖ್ಯೆ 484. ಇಂದೆಟ್ಟು 140 ಜನ ಇತ್ತ ಸಕ್ರಿಯವಾದ ಚಿಕಿತ್ಸೆಡು ಉಳ್ಳೇರು. ರಾಜ್ಯಡು ಲಾಕ್ಡೌನ್ ಆಪುಡು ಪಂಪಿನ ಪಾತೆರಲ ಕೊರೋನಾ ಹೆಚ್ಚಾವೊಂದು ಪುನಃ ಹಿನ್ನೆಲೆಡು ಕೇಳೊಂದೇ ಇತ್ತಡು. ಆಂಡ ಲಾಕ್ಡೌನ್ ಇಜ್ಜಿ ಪಂಡದ ಸರ್ಕಾರ ದೃಢಪಡಿಸಾತಡು. ಕೊರೋನಾ ಗೆಂದೊಡಾಂಡ ನಮ್ಮ ಎಚ್ಚರಿಕೆ ಅಗತ್ಯ. ಅವೇ ತೊಟ್ಟಿಗೆ ನಮ್ಮ ದೇಹದ ಆರೋಗ್ಯ ರೋಗ ನಿರೋಧಕ ಶಕ್ತಿನ ಹೆಚ್ಚಿಸಾವನ ಕಾತೊನ್ನಲ ದಿಂಜ ಅಗತ್ಯ.